ಇನಿ ಈ ಷಷ್ಠಿದ ದಿನತಾನಿ ನಂಕೊಂಚಿ ಭಾರಿ ಮಲ್ಲ ಪುಣ್ಯದ ಕೆಲಸ ನಮ್ಮ ಮಿತ್ತು ತೆಗೆದಿಲ್ಲ ದಾದವಂಡ ನನ್ನ ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಈ ಆಮಂತ್ರಣ ಮಕ್ಕಳಿಗೆ ಬಿಡುಗಡೆದ ಕಾರ್ಯಕ್ರಮ ಸುಮಾರು 20 ವರ್ಷ ತುಂಬುದ ಒಂದು ತೂನಾಗ ತುಂಬುದ ಬ್ರಹ್ಮಕಲಶ ಆನಾಗ ನಿಜವಾದ ಇಂಕ್ಲ ಒಂಜಿ ಬ್ರಹ್ಮಕಲಶೋತ್ಸವ ಭಾಳ ಪಡೆಯನಂಚಿನ ಅವಕಾಶ ತೆಗೆದಿದ್ದಾನೆ. ಯಾನ ಕಾವು ದೇವಸ್ಥಾನದ ಮುಕ್ತೇಶ್ವರ ಅದು ಆ ಆ ಒಂಜಿ ಅನುಭವದ ಮಿತ್ತದ ಅನುಭವಡು ಸಂತೋಷ ನೆಲ ಎಂಕ್ಲಿನ ಅನುಭವ ಮುರಕ್ಕೇನೊಂದು ಆ ಪುರ್ತುಡು ಜೀರ್ಣೋದ್ಧಾರದ ಸಮೇತವಾದ ಮಾಂತ ಬೇಲೆನ ಎಂಕ್ಲು ಒಟ್ಟು ಕೂಡುದು ಮಲ್ತ ಇತ್ತ ಮುಲ್ತ ಹಿರಿಯರಾಯನ ಪಾಲ್ತಾಡ್ ನಾರಾಯಣ ಎಲೆನ ಈ ಸಂದರ್ಭದವರನ್ನು ನೆನಪುಡೋರನ್ನ ನಮ್ಮ ಕರ್ತವ್ಯ. ಕಾರಣ ಒಂಜಿ ಮಾರ್ಗದರ್ಶನಡು ಆ ಪುರ್ತುಡು ಭಾರಿ ಪುರ್ಲುಡು ಒಂಜಿ ಬ್ರಹ್ಮಕಲಶ ಮಲ್ತೀರಿ. ಇತ್ತೆ ಪ್ರಾಯದ ಅಂದು ಅರೆಗೆ ಈ ಸತಿ ಬ್ರಹ್ಮಕಲಶಗೂ ಬರೆಯರೆ ಆಪುಜಿ ಆನೆಲ್ಲ ಒಂಜಿ ಮಾರ್ಗದರ್ಶನ ನಂಗೆ ಎಪ್ಪಲ ಉಂಡು ಬಂಡು ಪಣ್ಯರ ಇಚ್ಛೆ ಪಡ್ಕೊಂಡು ಅಂಚನೆ ಆ ಸಂದರ್ಭ ನಿಜವಾದ ಅಲ್ಲ ಇತ್ತದಲ್ಲಿಗತ್ತು ದಾಳ ವ್ಯವಸ್ಥೆ ದಾಳ ಇದ್ದಾನೆ ದಾಳ ಇದ್ದಾನೆ ಮಂಡ ಪರಿಹಾರ ಸರಿಯಾದ ರೋಡ್ ಇದ್ದಾಂಡು ಬೊಕ್ಕ ವಾವ ವ್ಯವಸ್ಥೆ ಇದ್ದಾಂಡು ದುಡ್ಡುದ ಭಂಗ ಮಾಂತ ವಿಷಯ ಎಲ್ಲ ಬಾರಿ ತೊಂದರೆ ಅಡಿಸ್ತದೆ. ಆಂಡಲ ಆ ಕೊಡ್ತು ಸಣ್ಣ ಸಂತೋಷಣ್ಣಿ ಅವನ ಕುಟುಂಬದಾಗಲಿ ಅವನ ಊರ್ದಾಗಲಿ ಸಹಕಾರಡು ಭಾರಿ ಪೊರ್ಲುದ ಒಂಜಿ ಬ್ರಹ್ಮಕಲಶೋತ್ಸವವನ್ನು ಮಲ್ತೇನೆ. ಮಾಂತ ಆ ಸಮಯದ ಇತ್ತನ ಜನಕ್ಕೂ ಇತ್ತೆ ಕೆಲವು 20 ಪೇರ್ಲೆ ಆಂಡ ಹೊಸತ ನಂಗೆ ಮಾತ ಒಂದು ರಡ್ನೇ ಬ್ರಹ್ಮಕಲಶ ಉಲ್ಟ ಇಂಜಿನ್ ಆವಡ ಆಂಡ್ಲ ಆ ಒಂಜಿ ಪೊರ್ತು ಇತ್ತೆ ಪುನಾಗ ನಂಗೆ ಇತ್ತೆ ಅನೇಕ ಅಭಿವೃದ್ಧಿ ಕೆಲಸ ಆತಂದು ಇತ್ತೆ ದಾನೆ ಲೇಟ್ ಆನ ಪಂಪಣಿಗ್ಲ ಯಾನೊಂಜಿ ಪಂಪಣಿ ದಾನೆ ಅಂಡ ನಮ್ಮ ಶಾಸಕರಾದ ಅಶೋಕ್ ಕುಮಾರ್ ಇಲ್ಲಿ ಶಾಸಕರಾಗ್ತೀವಿ 6 ಇಂಚನೆ ಬರ್ತನಾಗ ಗೌರವಾಧ್ಯಕ್ಷ ಸ್ಥಾನದ ಅದೇಗೆ ಕೊರೋಡು ಮಾತ ಊರ್ದಾಗ್ಲಿನ ಮಾತ ಅಭಿಪ್ರಾಯ ಇರ್ತದೆ. ಐದು ಓಡಾದ ಈ ವರ್ಷ ಪಣಿ ದುಬ್ಬು ಪೋಯೆಲ್ಲ ಅದಕ್ಕೂ ದೇವರೊಂದು ಸೇವೆ ಮಾಡ್ಕೊಳ ಯೋಗ ಅರೇಗ್ಲ ದಿಕ್ಕದಂದ್ರೆ ಆದ್ರೆ ದುಂಬೆ ನಿಲಿತೊಂದಿತ್ತೀರಿ ಈ ದುಂಬಲ ಜನಪರ ಕಾರ್ಯಕ್ರಮ ಮಾಡ್ಕೊಡು ಅಂಚನೆ ದೇವಸ್ಥಾನದ ಅನುಭವ ಇತ್ತಿನಾರಲ್ಲ ಬ್ರಹ್ಮಕಲಶೋತ್ಸವ. ಈ ಬ್ರಹ್ಮಕಲಶೋಲ್ಲ ಭಾರಿ ಪೊರ್ಲುಡು ಆರ್ನೊಂಜಿ ಗೌರವ ಅಧ್ಯಕ್ಷ ಸ್ಥಾನಡು ಉತ್ತುದು ನಮ್ಮ ಮಾತ ಬೆಂಬಲದೊಟ್ಟಿಗೆ ಪೊರ್ಲುಡು ಮಲ್ಪೇರು ಅನ್ಪಣ ವಿಶ್ವಾಸ ಹೇಳ್ಕೊಂಡು ಅಂಚನೆ ನಡಪುನಂಚಿನ ಬ್ರಹ್ಮಕಲಶೋಡು ಈತನ ಮಾಂತ ದಿಗದ ಬ್ರಹ್ಮಕಲಶ ಐನ ಬುಕ್ಕ ಮಾಂತ ಬೇರೆ ಮಾಡ್ತಾರೆ ಮೂಲ ಅಂಚಾತು ಮೂಲು ಸುಮಾರು 1 ವರ್ಷ ತುಂಬಿ ಐನ ತಯಾರಿ ಮತ್ತೊಂದು ಬೋಡಾಯಿನಂಚಿನ ಕೆಲಸನು ಸಂತೋಷ್ ಕುಮಾರ್ ಅವನ ಕುಟುಂಬದಾಗಲಿ ಅವನ ಊರ್ದಾಗಲಿ ಮಾತ ಸೇರೊಂದು ಸುಮಾರು ದುಡ್ಡು ಬಾರ್ದು ಮಲ್ತೇರು. ಅಂಡ್ ಅರೆಗೆ ನನ್ನ ಮಿತ್ರ ಈ ಒಂದು ಹೊರೆ ತಿಂತ ಅರೆ ಕೊರ್ರೆ ಬರಲಿ ನಮ್ಮ ಮಾತೆಲ್ಲ ಸೇರಿಸಿ ಇದಕ್ಕೆ ಸಹಕಾರ ಮಂತೊಂದು ಪುರ್ಲುಡು ಬ್ರಹ್ಮಕಲಶ ಆಪ್ಲೇಗ ಈಗ ಮಾತ ಸಹಕಾರ ಕೊರಡು ಈ ಸಂದರ್ಭ ಕೇಳೊಂದುಲೊಳ್ಳೆ ಅಂಚನೆ ನಾನು ನಮ್ಮ ಮಿತ್ರ ಇಪ್ಪಣ ಮಲ್ಲ ಬೇಲೆ ದಾದವಂಟ ಇನ್ನು ಆಮಂತ್ರಣ ಪತ್ರಿಕೆ ಮಾಡ್ತೀರಿ ಪಾರಿಶೋಕದ ಸಮಿತಿಯಲ್ಲಿ ಮಾಡ್ತೀರಿ ಮಾತೆಲ್ಲ ಊರ್ದಾಗಲಿನ ಪರ ಊರ್ದಾಗಲಿನ ಸೇರಿಸೋದು ಬಾರಿ ವಿವಿಧ ಸಮಿತಿ ಮಾಡ್ತೀರಿ. ನಾನು ನಮ್ಮ ಬೇಲೆ ದಾದವಂಡ ನಮ್ಮ ಪರ ಊರ್ದಾಗಲಿಗೆ ಊರ್ದಾಗಲಿ ಪರ ಊರ್ದಾಗಲಿ ನಮ್ಮ ಬಂಧು ಮಿತ್ರರಿಗೆ ಪೂರ ಆಮಂತ್ರಣ ಪತ್ರ ತಲುಪದ್ದು ಪೊರ್ಲುಡು ಈ ಬ್ರಹ್ಮಕಲಶೋತ್ಸವ ಬರ್ತದೆ ದೇವರನ್ನ ಕೊಂಚ ಸೇವೆ ಮಲ್ಪಣ ಅವಕಾಶ ಆಗಲಿ ಇಲ್ಲ ಮಲ್ತುಕೊರಡು ಬತ್ತನಂಚಿನ ಬಿಗ್ನೇರಿನ ಪೊರ್ಲುಡು ನಮ್ಮ ಸತ್ಕಾರ ಮಲ್ಪೋಡು ಮಲ್ಪುನ ದೃಷ್ಟಿನ ಪಂಡೊಂದು ನನ್ನ ಇಪ್ಪಣ್ಣಂಚಿನ ಒಂಜಿ ಒಂಜಾರು ತಿಂಗಳ್ದ ಅವಧಿಡು ನಮ್ಮ ಆ ಕೆಲಸ ಮಾಡ್ತಿದ್ದು ಭಾರಿ ಶೋಕದೊಂಜಿ ಬ್ರಹ್ಮಕಲಶ ಆಪಲೇಗ ನಿಗ್ಲಿ ಮಾತ ಸಹಕಾರ ಕೊರಡು ಈ ಸಂದರ್ಭಕ್ಕೆ ಒಂದು ಅವಕಾಶ ಕೊರಡು ನಿಗ್ಲಿ ಮಾತ ರಡ್ಡು ಪಾತ್ರ ಬಂದು ಎನ್ನ ಪಾತ್ರ ಅಂತ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.